ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗೆಲೆಗೆ ಒಂಜಿ ಬೂಂದಿ ಲಾಡುದ ರೆಸಿಪಿ ತೋಜ ಅಂದುಲ್ಲೆ ನಾವು ಫಂಕ್ಷನ್ ಇತ್ತಂಡಲ್ಲ ಹೆಚ್ಚಾದ ಬೂಂದಿ ಲಾಡು ಒಂಜಿ ಇಪ್ಪುಂಡು ಐತ ಟೇಸ್ಟ್ ಮಸ್ತ್ ಎಡ್ಡೆ ಇಪ್ಪುಂಡು ಮಾತೆರೆಗ್ಲ ಇಷ್ಟ ಆಪಿನ ಅಂಚಿತ್ತಿ ನಾವು ಸ್ವೀಟ್ ಒಂಜಿ ಅವೇನು ಯಾನ್ ಎಂಚ ಮಲ್ಪುನೊಂದು ಪನ್ಪೆ ಬೊಕೆನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ನಿಗಲ್ನ ಫ್ಯಾಮಿಲಿ ಬೊಕ ಫ್ರೆಂಡ್ಸ್ ನಗಲೆಗೆ ಶೇರ್ ಮಲ್ಪಲೆ ಎನ್ನ ವಿಡಿಯೋ ಪೂರ ಬೊಕ ಬೂಂದಿ ಲಾಡು ಮಸ್ತ್ ಜನತಕ್ ಕಂಪ್ಲೇಂಟ್ ಇಪ್ಪುಂಡು ಬೂಂದಿ ಲಾಡು ಸರಿಯಾದ ಬೂಂದಿ ಲಾಡು ಕಟ್ರೆ ಬರ್ಪುಜಿ ಉಂಡೆ ಮಲ್ಪರೆ ಸರಿ ಬರ್ಪುಜಿ ಬೊಕ ಎಂಕುಲು ಮಲ್ತಿನ ಪಾಕಾಡು ಸರಿಯಾದ ಲಾಡು ಸೆಟ್ ಆದ್ ಕುಲ್ಲುಜಿ ಅಂಚ ಕಂಪ್ಲೇಂಟ್ ಇಪ್ಪುಂಡು ಐಕೋಸ್ಕರ ಬೂಂದಿ ಲಾಡುನು ಇಲ್ಲಡೆ ಈಸಿ ಆದ ಬೂಂದಿ ಲಾಡುದ ಒಂಜಿ ಸೌಂಟೆ ತಿಕ್ಕೊಂಡು ಆಯ್ತು ಚಮಚನೆ ಅವು ದಾಂತೇನೆ ಇಲ್ಲಡಿ ಇತ್ತಿನ ಚಮಚೋಡು ಇಲ್ಲಡಿ ಇತ್ತಿನೇ ವಸ್ತುಡು ಎಂಚ ಮಲ್ಪುನು ಈಸಿ ಆದ ಪಂದ್ಯ ಅನ್ನಿಗಲೆಗ್ ಪನ್ಪೆ ಆಯ್ತು ಪಾಕ ಎಂಚ ಮಲ್ಪೊಡು ಬೊಕ್ಕ ಲಾಡು ಎಂಚ ಮಲ್ಪೊಡು ಪಂದ್ಯ ನಿಗಲೆಗ್ ತೋಜಾವೆ ಎಂಚ ಪಂದ್ಯ ಈಸೀಟ್ ನಿಗಲೆಗ್ ಪನೊಂದುಲ್ಲೆ ನಿಗ್ಲು ವಿಡಿಯೋ ಎಂಡ್ ಮುಟ್ಟ ತೂಲೆ ಕಟ್ ಮಲ್ಪೊಡ್ಚಿ ಕಟ್ ಮಲ್ಪಂದೆ ವಿಡಿಯೋ ತೂಲೆ ನಿಗಲು ಸ್ಕಿಪ್ ಮಲ್ಪಂದೆ ಅದಾಗ ನಿಗಲೆಗ್ ಗೊತ್ತಾಪುಂಡು ಅವು ಲಾಡು ಏತ್ ಸುಲಭ ಉಂಡು ಎಂಚ ಮಲ್ಪುನು ಪಂದು ನಾನು ಎಂಚ ಮಲ್ಪು ಪನ್ಪೆ ನಿಗಲೆಗ್ ಏನೊಂಜಿ ಬೌಲುಡು ರೆಡ್ ಕಪ್ಪುದಾತು ಕಡ್ಲೆ ಹಿಟ್ಟನ್ನು ಸಾರಿದ್ಗೆ ತೊಂದೆನು ಒಂದೇ ಕಪ್ಪುಡುಗೆ ತೊಂದಿನಿ ಓ ಕಪ್ಪುಡು ನೀರು ಪಾಡೊಂದುಲ್ಲೆ ಅವೇ ಕಪ್ಪುಡು ಕಡ್ಲೆ ಹಿಟ್ಟಿಗೆ ತೊಂದಿನಿ ಇತ್ತ ಒಂತೆಂತೆನೆ ನೀರು ಪಾಡ್ದು ಹಿಟ್ಟು ಹದ ಮಲ್ತಿಗೆ ತೊನ್ವೇನು ಮಸ್ತ್ ತೆಳು ಅರೆಲ ಬಲ್ಲಿ ಬೊಕ ಮಸ್ತ್ ಗಟ್ಟಿ ಪರೆಲ ಬಲ್ಲಿ ಚಮಚಡ್ದು ಇದನ್ನ ವೈಟ್ ನಮ್ಮ ಬೂಂದಿ ಪಾಡು ಆ ಬೂಂದಿ ಸರಿ ಅದ್ ಬೂರೋಡು ಸರಿ ಇವರ ಮಿಕ್ಸ್ ಮಲ್ತಿಗೆ ತೊನ್ವೇನು ಇತ್ತನೆತ್ತ ಹದ ಇಂಚುಂಡು ತೋಜಾವೇನು ಇಂಚೆ ಇಪ್ಪುಡು ಇತ್ತೆ ನೆಟ್ಟು ಬೂಂದಿ ಮಲ್ತೊಂದುಲ್ಲೆ ನಮ್ಮ ನುಪ್ಪು ಅರ್ಪರಿಗ್ ಜಿಂದ ಊಲ ತರಕಾರಿ ಕಟ್ ಮಲ್ತು ಲುಂಬುದು ಅರ್ಪು ಅದ ನೀರು ಈ ಜಿಂಡ ನೆಟ್ಟು ಮಲ್ತೊಂದುಲ್ಲೇನು ಒಂದು ಸ್ಟೀಮ್ ಮಲ್ಪರೆ ಪುರ ದೀಪಿನ ಬಾಜನೊಂದು ನೆಟ್ಟು ಮಸ್ತ್ ಎಡ್ಡೆ ಆಪುಂಡು ಬೂಂದಿ ಮಲ್ತಿನ ಏನ್ ಮಲ್ತು ತೋಜಾನ್ ನಿಗುಲ್ ತೂಲೆ ವೈಟ್ ನಿಗಲ ಎಡ್ಡೆ ಆಡ್ ಅಂಚಿ ನೆಟ್ಟು ಯೂಸ್ ಮಲ್ತದ್ ನಿಗುಲ್ಲ ಮಲ್ಪೊಲಿ ಇತ್ತೇನು ಎಣ್ಣೆ ಬೆಚ್ಚೊಗ್ದಿತ್ತೆ ಎಣ್ಣೆ ಒಂತೆ ಜಾಸ್ತಿ ದೀವೋಡಾಪುಂಡು ಬೂಂದಿ ಬೂರ್ನೆ ಎಣ್ಣೆಡು ಸರಿಯಾದ ಎಣ್ಣೆ ಇತ್ತಂಡ ಒಂಜಿ ಅರ್ಧ ಲೀಟರ್ದು ಹೆಚ್ಚದಿಲ್ಲ ಎಣ್ಣೆ ನಿಗುಲು ಚೂರು ಎಣ್ಣೆ ದಿಯಂಡ ನಾವು ಎಣ್ಣೆ ಜಾಸ್ತಿ ಹೋಯ್ತೊಂದು ಸರಿಯಾದ ಬರ್ಪುಷಿ ಇತ್ತ ಎಣ್ಣೆಕೊಂದು ಹಿಟ್ಟು ಪಾಡೊಂದುಲ್ಲೆ ಚೂರು ದೆರ್ತದ ಪತ್ತೋಡಾಪುಂಡು ಅದ ಬೂಂದಿ ಸರಿಯಾದ ಬುರುಡು ಗೋಲ್ ಗೋಲ್ ಅದ್ ಲಾಯ್ಕ್ ಅದ್ ಬರ್ಪುಂಡು ಮಾತ್ರ ಒಂದು ಬೂಂದಿ ಪಾಡ್ನಾಗ ಒಂಚೂರು ಯಾರನ್ನೆಲ್ಲ ಹೆಲ್ಪ್ ಇತ್ತೊನ್ಲೆ ಇಜಿಂದ ಒಂಚೂರು ದೆರ್ತ್ ಪತ್ತನಗ ಎಣ್ಣೆ ರಟ್ಟು ಜಾಗ್ರತೆ ಪಾಡ್ಲೆ ನಿಗುಲೆ ಒರಿಯೆ ಮಲ್ಪುನಂದಾಂಡ ಎಣ್ಣೆ ಸರಿ ಬೆಚ್ಚ ಆಯಿ ನೆಡ್ದು ಬೊಕ್ಕ ನೆಕ್ ಬೂಂದಿ ಪಾಡ್ಲೆ ನಿಗುಲು ಬೊಕ ಮಸ್ತ್ ಕ್ರಿಸ್ಪಿ ಆನ ಮುಟ್ಟ ಕಾಯ ಹೊಡ್ಚುದೇನು ಕಡ್ಲೆ ಹಿಟ್ಟು ಎಣ್ಣೆಡು ಒಂಚೂರು ಫ್ರೈ ಆಂಡೆ ಉಂದೆ ಪಂಡ ಕಡ್ಲೆ ಹಿಟ್ಟದ ಸ್ಮೆಲ್ ಪೋಡಾತೆ ಕಡ್ಲೆ ಹಿಟ್ಟು ಒಂಥರ ಕಲರ್ ಚೇಂಜ್ ಆವಡ್ ಬಂದಿಚ್ಚಿ ನಮ್ಮತ್ತೇನೆಲ್ಲ ಬೇತೆ ಬಜ್ಜಿ ಗಿಜ್ಜೆ ಫ್ರೈ ಮಲ್ಪನಾಗ ಕ್ರಿಸ್ಪಿ ಅದ್ ಬರ್ಪುಡು ಮಸ್ತ್ ನಮ್ಮ ಫ್ರೈ ಮಲ್ಪ ಆತ್ ಫ್ರೈ ಮಲ್ಪರೆ ಪೂಡ್ಚಿ ಸರಿ ಅದು ಗೋಲ್ ಗೋಲ್ ಅದೊಂದು ಬೂಂದಿ ಬೈತಂಡ ನಿಕಲೆಗ್ಲ ತೋಚುನೊಂದು ಎಂಚ ಬೈತನ್ ಬಂದು ಎಣ್ಣೆಡೊಂಜಿ ರಡ್ಡೆ ನಿಮಿಷಡೊಂದು ಫ್ರೈ ಆಪುಂಡು ಐಡ್ ಜಾಸ್ತಿ ದಿಂಡ ಕಲರ್ಲ ಚೇಂಜ್ ಆಪುಂಡು ಬೊಕ ಜಾಸ್ತಿ ಕ್ರಿಸ್ಪಿ ಆಪುಂಡು ದೆನ್ ಕುಡೂರ ಪಾಡ್ದು ತೋಜಾವೆ ನಿಗಲೆಗ್ ಬೂಂದಿ ಮಲ್ಪುನ ಜಾಲಿ ಹಿಡ್ದಿಲ್ಲ ಲಾಯ್ಕ್ ನೆಟ್ಟು ಬರ್ಪುಂಡ್ ಬೂಂದಿ ಅವರ ನಿಗುಲು ಇಂಚ ಟ್ರೈ ಮಲ್ತದ ತೂಲೆ ಕೆಲವರು ಚಮಚೋಡ್ಲ ಮಲ್ಪೇರು ನಮ್ಮ ಡೈಲಿ ಯೂಸ್ ಮಲ್ಪುನ ಫ್ರೈ ಮಲ್ಪುನ ಚಮಚ ಇತ್ತಿನ ಎಟ್ಲ ಮಲ್ಪೇರು
ಅಂಡ ಯಾನ್ ನೆಟ್ ಟ್ರೈ ಮಲ್ತು ಎಂಕ್ ಮಸ್ತ್ ಎಡ್ಡೆ ಆತು ನಾನು ನೆಟ್ ದುಂಬುಲ ನೆಟ್ಟೆ ಮಲ್ದಿತ್ತೆ ಅಂಚದ ಅನ್ನಿಗಲ್ ನೋಟ್ ಉಂದೆಟ್ ಮಲ್ತಿ నేను ಶೇರ್ ಮಲ್ತೊಂದುಲ್ಲೆ ಇಟ್ಟು ಲಾಯ್ಕ್ ಅದ್ ಬೂಂದಿ ಬರ್ಪುಂಡು ನೆಕ್ಕೆ ಅನ್ನ ಬೂಂದಿಗ್ದಲ್ಲ ಕಲರ್ ಪಾಡ್ದಿಚ್ಚಿ ಓಲ ಫುಡ್ ಕಲರ್ ಆಡ್ ಮಲ್ತಿಚ್ಚಿ ದೇಕ್ ಪಂಡ ನಾವು ಫ್ರೈ ಅನಗ ಸರಿ ಗೊತ್ತಾಪುಂಡು ಉಂದೆತ ಕಲರ್ ಪಾಡಂದೆ ಮಲ್ತಾಡ ಒಂದೆನ್ನಗೆ ಇಪ್ಪೆ ಪೂರ ಏನಿತ್ತೆ ನೆಟ್ಟು ಮಲ್ತು ತೋಜ ಒಂದುಲ್ಲ ನಿಗಲೆ ನೆತ್ತ ಚೂರು ಕಣ್ಣು ಕಿಂಜ ಉಂಡಂತ ನೆತ್ತ ಚೂರು ಬೂಂದಿ ಕಿಂಜ ಬರ್ಪುಂಡು ಸೈಜ್ ಒಂದ್ ಚೂರು ಕಿಂಜ ಜಾಸ್ತಿ ಅತ್ತು ಚೂರು ಪೂರ ಬೂಂದಿ ರೆಡಿ ಮಲ್ತದ್ಗೆ ತೊಂದೆ ಫ್ರೈ ಮಲ್ತದ ನೆಟ್ ಕೆಲವು ಸರ್ತಿ ಒಂಜಿ ಮೇಲ್ಮೇಲ್ಗ್ ಬೂರುಂದಂಡ ಇಂಚ ಬರ್ಪುಂಡು ಉದಯನಿಗಳು ಕಟ್ ಮಲ್ತೊನ್ಲಿ ಈಚಿಂದ ಲಾಡು ಕಟ್ರ ಬರ್ಪುಜ ಅವು ಉಲದನೆ ಆಪುಂಡು ಅವೇನ್ ಕಟ್ ಮಲ್ತೊನ್ ನಿಜ ಬುಡ್ಚಿಡ ಗೆತ್ತದು ಸಪರೇಟ್ ಅದ್ದಿ ಒಲಿ ಇದನ್ನಕ್ಕೆ ಡ್ರೈ ಫ್ರೂಟ್ ಪಾಡ್ರೆ ಬೀಜ ಬಕ ದ್ರಾಕ್ಷಿ ಪಾಡೊಂದೆ ಬಕ ಇತ್ತೊಂಜಿ ಲವಂಗ ಪಾಡೊಂದುಲ್ಲೆ ಒಂಜಿ ಐನಾಚೆ ಲವಂಗ ಐತ ಸ್ಮೆಲ್ ಬೂಂದಿ ಲಡ್ಡು ಮಸ್ತ್ ಎಡ್ಡೆ ಬರ್ಪುಂಡು ಮತ್ತೆ ನೆಯ್ ಪಾಡ್ ಚೂರು ಒಂದೇನು ಫ್ರೈ ಮಲ್ತೊನ್ ಮ್ಯಾನ್ ಡ್ರೈ ಫ್ರೂಟ್ ಜಾಸ್ತಿ ಬೋಡಂಡ ಅವನಿಗೆಲ್ಲ ಇಷ್ಟದ ಮಿತ್ ಪಾಡೊನ್ಲೆ ಎತ್ ಬೋಡ ಆತ್ ಲಾಡು ತಿನ್ನಗ ಕೆಲವರಿಗೆ ಮಸ್ತ್ ಎಡ್ಡೆ ಆಪುಂಡು ಬಾಯ್ಕ್ ತಿಕ್ಕನಗ ಜಾಸ್ತಿ ಇಲ್ಲ ಪಾಡೋನಲ್ಲಿ ಮತ್ತೆ ಒಂದು ಡ್ರೈ ಫ್ರೂಟ್ ಕಾಯ್ದ ಇಬ್ಬಕ್ಕೆ ಬುಂದಿದ ಮಿತ್ತು ನೆನ್ಪಾಡುನ್ವೆ ಮತ್ತೆ ಸಕ್ಕರೆ ಪಾಕುಗ್ ರೆಡಿ ಮಲ್ತೊಂದುಲ್ಲೆ ಎನ್ ಓ ಕಪ್ಪುಡು ಕಡ್ಲೆದ ಹಿಟ್ಟಿಗೆ ತೊಂದೆ ಅವೇ ಕಪ್ಪುಡು 2 ಕಪ್ಪು ಸಕ್ಕರೆ ಲಗೆ ತೊಂದುಲ್ಲೆನ ಕಡ್ಲೆ ಹಿಟ್ಟು ಎತ್ಗೆ ತೊನ್ವರ ಅತ್ತೆ ಸಕ್ಕರೆ ಗೆತ್ತು ನೋಡು ತಂಜಿ 3/4 ಕಪ್ಪುದ ಅತ್ತೆ ನೀರ್ ಪಾಡಿಯ ಎನ್ನಿಕ್ ಸರಿ ಮಿಕ್ಸ್ ಮಲ್ತೊನ್ವೆ ವರ ಅರ್ಧಡ್ದು ಚೂರ್ ಜಾಸ್ತಿ 3/4 ದಾತು ಒಂಚೆ ನೀರ್ ಪಾಡೊನ್ನೆ ಅದಕ್ಕೂ 2 ಕಪ್ ಇತ್ತಂಡ ಸರಿ ಅದು ಒಂದು ಸಮ ಬರ್ಪುಂಡದಾಗ ಸಕ್ಕರೆ ಪಾಕಲ ಇತ್ತೆ ಏಲಕ್ಕಿ ಪಾಡುಂಡ ಅನ್ನಿಕ್ ಸಕ್ಕರೆ ಪಾಕದೊಟ್ಟಿಗೆ ಏಲಕ್ಕಿ ಪಾಡಂಡ ಐತ ಸ್ಮೆಲ್ ಎಡ್ಡೆ ಬರ್ಪುಂಡು ಪಾಕ ಕುದ್ಯನಗ ಐತ ಪೂರ ಫ್ಲೇವರ್ ಬಿಡ್ಪುಂಡ ಐತೆ ಮಸ್ತ್ ಎಡ್ಡೆ ಆಪುಂಡದಾಗ ಇತ್ತೆ ಅನ್ನಿಕ್ ಫುಡ್ ಕಲರ್ ಪಾಡೊಂದಿಜ್ಜಿ ಚೂರ್ ಮಂಜೋಲ್ ಪಾಡುವೆ ಅನ್ನ ನಿಕ್ ಮಂಜೋಲ್ ಮಾತ್ರ ನಿಕ್ಕುಲು ಸಕ್ಕರೆ ಪಾಕ ಕೊದ್ದಿಯೋಡು ದುಂಬೆ ಪಾಡ್ಲೆ ಬಕ ಐತ ಸ್ಮೆಲ್ ಬರ್ರೆ ಬಲ್ಲಿ ಒಂದು ಪಾಕದೊಟ್ಟು ಕೊದ್ದಿನ ಸ್ಮೆಲ್ ಪೋಪುಂಡ ಆಯ್ತಾ ಅದಾಗದಲ್ಲ ಮಂಜೋಲ್ ಪಾಡ್ದಿನ್ ಬಂದು ಗೊತ್ತಾಪುಜಿ ನಿಕ್ ಫುಡ್ ಕಲರ್ ಇತ್ತನ ಫುಡ್ ಕಲರ್ಲೆ ಆಡ್ ಮಲ್ಪೊಲಿ ಅಂಡ ಯಾನ್ ಇಲ್ಲಡೆ ಅರ್ಜೆಂಟ್ ತಿಕ್ಕುನ ವಸ್ತು ಮಂಜೋಲ್ ಅದು ಉಪ್ಪುಣ್ಣ ಮಾಡ ಸದನ್ ಮಂಜೋಲ್ ಪಾಡೊಂದುಲ್ಲ ನಿಕ್ ಸಕ್ಕರೆ ಪೂರ ನೀರಾತನು ಚೂರ್ ಅಂಟು ಬೈದನು ತೆನಿಕಲೆ ಎಂತೋ ಜೈನ್ ಗೊತ್ತಾವ ಅಂದಾಜಿ ಆತ್ ಅಂಟು ಬನ್ನಾಗ ಒಂದು ಆಪ್ಷನ್ ಅಲ್ಲಿ ನಿಗಲೆಗೆ ಇಷ್ಟ ಇತ್ತಂಡ ಪಾಡುನಲ್ಲಿ ಅಂಡ ಎಂಕ್ ಇಂಚ ಪಾಡ್ಯಾಡ ಪಕ್ಕ ಲಾಡು ಮಲ್ಪರೆ ಲಾಯ್ಕ್ ಆಪುಂಡ್ ಬಂದ್ಯಾನು ಇಂಚ ಫಸ್ಟ್ ಒಂತೆ ನೆತ್ತ ಪಾಕನ್ ಗೆತ್ತದು ಬೂಂದಿಗ್ ಪಾಡೊಂದುಲ್ಲೆ ನಿಗುಲು ಡೈರೆಕ್ಟ್ ಬೊಕ್ಕನೆ ಪಾಕ ಪಾಡ್ದು ಮಲ್ಪೋರಿಂದಂಡ ಅಂಚಲ ಮಲ್ಪೋಲಿ ಯಾನ್ ಇಂಚ ಪಾಡೊಂದುಲ್ಲೆ ಬೂಂದಿ ಒಂತೆ ನಸೆ ಬೂರುಂಡು ಅದಾಗ ಲಾಡು ಕಟ್ರೆ ಸರಿ ಬರ್ಪುಂಡು ಐಕೋಸ್ಕರ ಒಂತೆ ಪಾಕ ಪಾಡೊಂದುಲ್ಲೆ ಸುರುಟು ಮಿಕ್ಸ್ ಮಲ್ತೊನ್ವೆ ಒಂದೇನು ಲಾಸ್ಟ್ ಡೇ ಪಾಕ ಪಾಡ್ದು ಮಲ್ಪೋರಿಂದಂಡ ಲಾಸ್ಟ್ ಡೇ ಪೂರ ಪಾಕ ಪಾಡ್ಲ ಮಲ್ಪೋಲಿ
ಒಂದೇ ಪಾಕ ಆವಡುಂದು ಒಂದಿಂಚ ನೂಲ್ದ ಲೆಕ್ಕ ಬರೋಡು ಒಂಚೂರು ಅದು ಬನ್ನ ಮಟ್ಟ ಒಂದಿನ ಕುತ್ಪವೇನು ಇತ್ತೆ ಪಾಕ ರೆಡಿ ಒಂದು ಬೈದುಂಡು ಸರಿಟ್ ಒಂದು ಪಾಕವನ್ನ ಗ್ಯಾಸ್ ಬಂದ್ ಮಲ್ದೆ ಬುಂದಿಗೆ ಪಾಡ್ವೆ ಪಾಕ ಪಾಡ್ದೆ ಇವಾಗ ಸರಿ ಮಿಕ್ಸ್ ಮಲ್ಪಡುಂದಿನ ಇದನ್ನ ನಾವೇ ತೋಪುಗ್ ಪಾಡಲಿ ಅಂಡ ತೋಪುಗೆ ದಯಗ್ ಪಾಡ್ದಿಚ್ಚಿ ಪಂಡ ಒಂಜಿ ವೇಳೆ ಒಂಚೂರು ಹೆಚ್ಚಿ ಕಮ್ಮಿ ಅಂಡ್ ನಮ್ಮನ ಪಾಕ ಅದಾಗ ಮಸ್ತ್ ಸಾಫ್ಟ್ ಆಪುಂಡ್ಲ ಅಂಚಾವರೆಗ್ಲ ಬಲ್ಲಿ ಐಕಾದ್ ಪಾಕೊನ್ನು ನೆಕ್ ಮೈಪ್ಲೆ ನಿಗುಲು ಬೂಂದಿ ಮಲ್ಪುವಾರಿಂದಂಡ ಕೆಲವು ಸರ್ತಿ ನಮ್ಮ ಪ್ರಸಾದದ ಒಂದಿಟ್ಟು ಬೂಂದಿ ಪುರ ಇಪ್ಪುಂಡು ಬೂಂದಿ ಮಲ್ಪುನಂಡ ಡೈರೆಕ್ಟ್ ನಮ್ಮ ಐಕ್ಕೆ ಪಾಡೋಡಾಪುಂಡು ಅದಾಗ ಒಂತೆ ಪಸೆ ಜಾಸ್ತಿ ಬೋಡಾಪುಂಡು ಐಕ್ ಇತ್ತೆ ಒಂದು ಪಾಕ ಪೂರ ಒಯ್ತೊಂದುಂಡು ಬೂಂದಿ ಪಾಕ ಒಯ್ತೊಂದುಂಡು ಇತ್ತೆ ಲಾಡು ಮಲ್ಪರೆ ರೆಡಿ ಮಲ್ಪೆ ಒರ ಸರಿ ಮಿಕ್ಸ್ ಮಲ್ತೊಂಡ್ಲೆ ನೆನ್ ಪಾಕ ಮೈತ್ ದಾಯಿ ಬೊಕ್ಕ ಬೂಂದಿ ಸರಿ ಒಂದು ಪಾಕ ಒಯ್ತೊಂದು ನಡೆ ಮುಟ್ಟ ಒಂಚೂರು ಪೊರ್ತು ಬುಡೋಡ್ ಆಪುಣು ನೆನ್ ತೆಂಚ ಪತ್ತು ಸರಿ ವರ ಪ್ರೆಸ್ ಮಲ್ತೊಂಡ್ಲೆ ಇತ್ತೆ ಒಂಜಿ ಲಾಡು ರೆಡಿ ಆಂಡ್ ಮಸ್ತ್ ಬಂಗಾ ಪೂಜಿದಲ್ಲ ಇಂಚ ಸರಿ ಕರೆಕ್ಟ್ ಆದ್ ಮಲ್ತರಿಂದಂಡ ಪ್ಲೇಟ್ ಪಾಡುನ್ವೆನ್ ಅಂಚೆ ನಿತ್ತನಿಗೆಲ್ಲ 2-3 ಮಲ್ತು ತೋಚಾವೇನ್ ಎಂಚ ಮಲ್ಪುನ್ ಬಂದು ಫಟಾಫಟ್ ಮಲ್ಪರೆ ಪುಂಡ ಅರ್ಧ ಗಂಟೆದಲೆ ಪೂರ ಕೆಲಸ ಮುಗ್ಗಿ ಉಣ್ಣೆತ್ತ ಬೂಂದಿ ಮಲ್ಪರೆಗ್ಲ ಜಾಸ್ತಿ ಪೊರ್ತು ತಾಗೋಜಿ ಸರಿ ಮೆಜರ್ಮೆಂಟ್ ಪೂರ ಸರಿ ಮಲ್ತದಿತ್ತಡ ಒಂಚೂರು ಪಾಕ ಕೊದ್ದೆರೆಗೆ ಟೈಮ್ ತಗೊಂಡು ಪಾಕ ಪಾಡ್ದ ಇಬೇಕಲ್ಲ ಪಕ್ಕ ಪಾಕ ವೈತನುಂಡು ಎರಡು ಪಕ್ಕ ಲಾಡು ಮಲ್ತ ಪೂರ ಅರ್ಧ ಗಂಟೆದಲೆ ಕೆಲಸ ಆಪುಂಡಮ್ಮ ಗೊರ ನಿಗುಲಿಂಚ ಟ್ರೈ ಮಲ್ತೂಲೆ ಪಕ್ಕ ನಿಗಲ್ಲ ಎಂಚಾಣ್ ಬಂದ್ ಕಮೆಂಟ್ ಮಲ್ಪ್ಲೆ ಒಂದೊಂಜಿ ಪಕ್ಕಾಪಿನ ಸ್ವೀಟ್ಲ ಜಾಸ್ತಿ ಪೊರ್ತುಗೆ ತೊನಂದಿನ ಇದೇನು ಒರಿದಿನ ಲಾಡ್ಲ ಪೂರ ಮಲ್ತುದಿಗೆ ತೊನ್ವೆ ಬಗ ಮಸ್ತ್ ದಿನ ದೀವರೆಲ್ಲ ಪುಂಡು ಪಕ್ಕ ಹಾಲ ಪೂಜೆ ಉಂದುದಲ್ಲ ಪಾಕ ಮಾತ್ರ ಕರೆಕ್ಟ್ ಬೈದಿಪ್ಪೊಡುಂದು ಪಾಕ ಸರಿ ಇತ್ತು ಚಿಂದ ಅಂಡ ಒಂಚೂರು ನಸೆ ಮಸ್ತ್ ಜಾಸ್ತಿ ಅಂಡ ಅವ ಎಡ್ಡೆ ಆಪುಚಿ ಅಂಚದ್ದು ಸರಿ ಪಾಕ ಪುರ ಎಂಚ ಬರೋಡು ಅಂಚನೆ ಮಲ್ತರ್ದಂಡ ಕರೆಕ್ಟ್ ಆದ್ ಬರ್ಪುಣುಂದು ತುಲೆನ ರೆಡಿ ಆತಂಡ ಲಾಡು ಪೂರ ಇಂಚನೆ ನಿಗ್ಲೋರ ಟ್ರೈ ಮಲ್ತದು ತುಲೆ ಬಕನಿಗಲ್ ಎಂಚ ಅನ್ಪಂದ ಹಿಂಗ್ ಕಮೆಂಟ್ ಮಲ್ಪ್ಲೆ ಬುಂದಿ ಲಾಡು ಫಸ್ಟ್ ಟೈಮ್ ಮಲ್ಪುನ ಕಲೆಕ್ಲ ಮಲ್ಪೊಲಿ ಮಸ್ತ್ ಈಸಿ ಉಂಡು ಓಕೆ ಬಾಯ್.